ಹಲೋ ಫ್ರೆಂಡ್ಸ್, ನಮ್ಮ ಇನ್ನು ಗೀತಾ ಕಿಚನ್ ಕುಕ್ಕುದ ಉಪ್ಪಡು ಪಾಂಡಿಂಚನ್ ತೂಕ ಒಂದು ಮಸ್ತ್ ಕುಕ್ಕುದೇ ತೊಂದುಜಿ ದಯಪಂಡ ಸುರುಟು ಕುಕ್ಕುದ ಉಪ್ಪಡು ಪಾಡ್ರೆ ಕೆಲವರು ಗೊತ್ತಿಜ್ಜಿ ಅಕ್ಲಿಗೆ ಅನ್ನ ತೋಜ ಅಂದುಲೆ ಮೂಲೊಂಜಿ 4 ಕುಕ್ಕುದೇ ತೊಂದೆ ಕುಕ್ಕುನ್ ಮಾತ್ರ ಶೋಕು ದೆಕ್ಕದು ಕನ್ತುದು ಒಂಜಿ ಕಾಟನ್ ಕುಂಟುಡು ಉಚ್ಚಿದು ಈ ನಮ್ನೆ 3 ಒಡವೆನು ನಿಕ್ಲಿಗೆ ತುಂಡು ಏತ್ ಮಲ್ಲ ಬೋಡು ಎಲ್ಲೆ ಬೂಡವೆನು ನಿಕ್ಲಿಗೆ ಆ ನಮ್ನೆ ನಿಕ್ಲು ಕುಕ್ಕುದ ತುಂಡು ಮಂತುನೊಲಿ ಏರಂಡಲ ಗೀತಾ ಕಿಚನ್ ಚಾನಲ್ ಹೊಸತು ತೂಪಾರಂದ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತೊನ್ಲಿ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಪುಂಡು ಈ ನಮ್ಮನಿಂದ ನೀಟಾದ ಕಟ್ ಮಲ್ತನೋಡು ಸುರುಟು ನಮಕೊಂಚೂರು ತಪ್ಪ ವಾಂಡ ಮಲ್ಲೆಜ್ಜಿ ಆ ತಪ್ಪು ನಮ್ಮ ಕುಡರ ಮಂತಿ ಜಡಾಂಡು ಇಂಕ್ಲಿಗೆ ಉಪ್ಪಡು ಪಾಡ್ರೆ ಬರ್ಪುಜಿ ಪಂದು ನಮ್ಮ ಏಪಲ ಅವಿನ ಕಲ್ಪಂದೆಲ್ಲ ಕುಲ್ಲೆರ ಬಲ್ಲಿ ನಮ್ಮ ಪಿದಾಯ್ದ ಕಂತಿನ ಉಪ್ಪಟ್ಟು ಸಾಮಾನ್ಯವಾದ ಒವ್ವ ಎಣ್ಣೆ ಯೂಸ್ ಮಲ್ತುಪ್ಪೇರು ಅತ್ತಂಡ ಐಕ್ ಬೋಡ್ತಿನ ಪ್ರಿಸರ್ವೇಟಿವ್ ಪಾಡ್ದುಪ್ಪೇರು ಒಂದು ನಮ್ಮ ಇಲ್ಲಡೆ ಮಲ್ತುಪ್ಪುನಿಟ್ಟಾದ ಒಂಥರ ಹೈಜೆನಿಕ್ಲಾದ ಉಪ್ಪುಂಡು ಈ ನಮ್ಮನೆ ಯಾನೆ ಕುಕ್ಕುನ್ ಕಟ್ ಮಲ್ತೊಂದುಲ್ಲೆ ಆತ ಕುಕ್ಕುಡು ಈತ ತುಂಡು ರೆಡಿ ಆಂಡು ಯಾನ್ ಪಂಡಿನ ಮೆತಡ್ಡೆ ನಿಕ್ಕುಲು ಕುಕ್ಕುದ ಉಪ್ಪಡು ಪಾಡ್ತುಲು ಎಂಚ ಬತ್ತಣಂತ ನಂಗೆ ಕಾಮೆಂಟ್ ಸೆಕ್ಷನ್ಡ್ ತೆರಿಪಾಲೆ ನೆಟ್ಟೊಂಜಿ ಕುಕ್ಕು ಒಂಚೂರು ಬಾರ್ದು ಅಂಡಲ ಮಲ್ಲೆಜ್ಜಿ ನಮ್ಮಂದು ವರ್ಷಾನ್ಗಟ್ಲೆ ದಿಯರೆ ಮಲ್ಪುನತ್ತ ಇನ್ಸ್ಟೆಂಟ್ ಅದು ಯೂಸ್ ಮಲ್ಪೆರೆ ಯಾನು ಕುಕ್ಕುದ ಉಪ್ಪಡು ಪಾಡೊಂದುಲ್ಲೆ ಇತ್ತಂದು ನಾನು ಉಪ್ಪುಡು ಪಾಡು ನೆಂಚ ನಿಕ್ಲೆ ಪನ್ಪೆ ನಿಕ್ಕಲ ಗ್ಲಾಸ್ದ ಒಂದು ಬಾಟ್ಲಿ ಅತ್ತಂಡ ಬರೋಣಿ ಇತ್ತಂಡ ಮಲ್ಲೆಜ್ಜಿ ನಮ್ಮಡ ಬರೋಣಿಂಡು ಆಯ್ತು ಅಂತ ಉಪ್ಪಡು ಪಾಡ್ದು ದೀತೆ ನಮ್ಮ ವರ್ಷದ ಒಂದು ನಿಕ್ಲಿಗೋಸ್ಕರ ಡಬ್ಬೆಡು ಎಂತ ಪಾಡ್ದು ತೋಜ ಒಂದುಲ್ಲೆ ಫಸ್ಟ್ ಒಂದು 3 ಚಮಚ ಉಪ್ಪುನು ಡಬ್ಬೆದ ಅಡಿಕು ಪಾಡೋನೋಡು ಐದು ಬೊಕ್ಕ ನಮ್ಮ 3 ಪುಂಡಿದಾತು ಕುಕ್ಕು ಪಾಡೋಡು ಆಯ್ತಾ ಮೇಲಿಗೆ 3 ಚಮಚದಾತ ಉಪ್ಪು ಪಾಡೋಡು 3 ಪುಂಡಿ ಉಪ್ಪು ಪಾಡ್ರೆ ಬಲ್ಲಿ ದಯಬೇಡ ಉಪ್ಪು ಹೆಚ್ಚಣ ನಂಗೆ ದಾದ ಮನ್ಪೆಲ್ಲ ಆಪುಜಿ ಕಮ್ಮಿ ಅಂಡೆಲ್ಲ ಒಂಚೂರು ಪಾಡೋನುಲಿ ಇತ್ತೆ 3 ಪುಂಡಿದಾತು ಕುಕ್ಕುದ ತುಂಡು ಪಾಡೋಡಿ ಡಬ್ಬೆಗೆ ಆಯ್ತ ಮಿತ್ತು ಕೂಡ 3 ಚಮಚದಾತು ಉಪ್ಪು ಪಾಡೊಂದುಲ್ಲೆ ಯಾನು ಕಲ್ಲುಪ್ಪು ಯೂಸ್ ಮನ್ಪುನು ಅಂಚ ಕಲ್ಲುಪ್ಪುನೇ ಪಾಡೊಂದುಲ್ಲೆ ಐತ ಮಿತ್ತು ಕೂಡ ಏನು 3 ಪುಂಡಿದಾತು ಕುಕ್ಕು ಪಾಡೊಂದುಲ್ಲೆ ನಿಕ್ಲಿಗೆ ಯಾನು ಪ್ರತಿಯೊಂದು ವಿಷಯ ಡೀಟೇಲ್ ಅದು ಪನ್ನೊಂದುಲ್ಲೆ ಈ ಮೆಥಡ್ಡೆ ಒಂದು ಸರ್ತಿ ನಿಕ್ಲು ಉಪ್ಪಡು ಪಾಡ್ತುಲೆ ಇಂಚ ಬರ್ತದೆ ನಂಗೆ ಪನ್ಲೆ ಇತ್ತೆ ಕುಕ್ಕುದ ಸೀಸನ್ ಆಯ್ನೆಟ್ ಆತ್ರ ನನ್ನ ಮರಿಯಲೋಗಂತೂ ಉಪ್ಪಡು ಬೋಡೆ ಇತ್ತೆ ಕುಕ್ಕುನು ಪೂರ ಡಬ್ಬೆ ಪಾಡ್ತಾ ಇರ್ಬೇಕು ಆಯ್ತಾ ಮಿತ್ತೊಂದು 3 ಚಮಚದಾತು ಉಪ್ಪು ಪಾಡೋಡು ಇಂಚ ಕುಕ್ಕುನು ಉಪ್ಪುಡು ಪಾಡ್ದು ನಮ್ಮ 3 ದಿನ ಅಂಡಲ ದಿವೋಡು ಯಾಪಂಡ ಕುಕ್ಕು ಶೋಕ್ ಮಂತು ಉಪ್ಪು ಹೋಯ್ತು ನೋಡು ಅಂಡ ಅವಿನ ದಿನ ಆಯ್ನೆಗೆ ತಕ್ಕ ನಮ್ಮ ಇಂಚ ಮಿಕ್ಸ್ ಮಲ್ಪೋಡವೇನು ಯಾನ ದಿನ ನಿಕ್ಲೆ ತೋಜ ಉಂಟು ಅಂಡ ಈ ನಮ್ಮನೆ ಮಿಕ್ಸ್ ಮಲ್ಪೋಡು 3 ದಿನ ಎಲ್ಲ ಮಿಕ್ಸ್ ಮಲ್ಪೋಡು ಇತ್ತೆ ನಮ್ಮ ಒಂದು ಕುಕ್ಕುನು ಉಪ್ಪುಡು ಪಾಡ್ದು 3 ದಿನ ಆಂಡಿತ್ತೆ ನಮ್ಮ ಮಸಾಲ ರೆಡಿ ಮನ್ಪೋಡು ಐಕ್ಕೋಸ್ಕರ ಫಸ್ಟ್ ನಮ್ಮ ಕುಕ್ಕು ಬುಡ್ತಿನ ನೀರನ್ನು ಬೇತೆ ಮಂತೊಂದುಲ್ಲೆ ನಾನೊಂಜಿ ಸ್ಟೀಲ್ ಸ್ಟೇನರ್ಡ್ ಅವಿನ ಅರ್ತೊಂದುಲ್ಲೆ ಕುಕ್ಕುದ ತುಂಡುಡ್ದು ಐತ ನೀರನ್ನು ಬೇತೆನೆ ಮಂತೊಂದುಲ್ಲೆ ನಿಕ್ಲಿಗೆ ಗೀತಾ ಕಿಚನ್ಡ್ ಈಟದಾಲ ಇಷ್ಟ ಅಂಡ ಇನ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ ಇತ್ತೆ ಕುಕ್ಕುದ ತುಂಡುಡ್ದು ನೀರು ಬೇತೆ ಮಲ್ತಾಂಡು ಐಡ್ದು ಬೊಕ್ಕ ನಮ್ಮ ಒಗ್ಗರಣೆ ರೆಡಿ ಮಂತೊಂದುಲ್ಲ ದಾಯಿಗೆ ಒಗ್ಗರಣೆ ಇತ್ತೆನೆ ರೆಡಿ ಮಂತೊಂದುಲ್ಲ ಬಂಡ ನಮ್ಮ ಮಸಾಲ ಕಡೆ ದಾನಗ ನೆಸಲು ಎಲ್ಲ ಚೌಲಿ ಅವಡು ಬೆಚ್ಚೊಪ್ಪೆರಲ್ಲಿ ಬೆಚ್ಚ ನೆಸಲನ್ನು ನಮ್ಮ ಉಪ್ಪಡ್ದ ರೆಪ್ಪು ಪಾಡ್ರೆ ಬಲ್ಲಿಂದ ದುಂಬೆ ನಮ್ಮ ನೆಸಲು ರೆಡಿ ಮಂತೊಂದುಲ್ಲ ಒಂದು 6 ಚಮಚ ಎಣ್ಣೆ ಪಾಡಿಯೇ ಎಣ್ಣೆ ಶೋಕು ಬೆಚ್ಚ ಆಯ್ಬೊಕ್ಕ ಐಕೊಂಜಿ ಅರ್ಧ ಚಮಚ ದಾಸೆಮಿ ಪಾಡೋಡು ಬೊಲ್ಲುಲಿನ ಚೋಲಿದೆತ್ತು ಗುದ್ದೆರ ಬಲ್ಲಿ ಉಪ್ಪಡ್ದ ಒಗ್ಗರಣೆ ಕಟ್ ಮಲ್ತು ಪಾಡೊಂದುಲ್ಲೇನು ಫಸ್ಟ್ ಎಣ್ಣೆ ಬೆಚ್ಚಾಯ್ಬೊಕ್ಕ ಒಂದು ಅರ್ಧ ಚಮಚದಾತು ದಾಸೆಮಿ ಪಾಡೊಂದುಲ್ಲೆ ಅವು ಉಪ್ಪಡಗಿಂದ ತಿಕ್ಕೊಂಡು ಇಲ್ಲೇ ದಾಸೆಮಿ ಅವೇ ತಿಕ್ಕೊಂಡನೆ ಅವೇನೇ ಯೂಸ್ ಮಂತೊಂಡ್ಲೆ ಒಂದು ದಾಸೆಮಿ ಶೋಕು ಪುಡದಾಯ್ಬೊಕ್ಕನೆ ಬೊಲ್ಲುಲಿ ಪಾಡೋಡು ನಮ್ಮ ನೆಸಲನ್ನು ಏಪ ಬಂದ್ ಮನ್ಪುಡು ಪಂಡ ಗ್ಯಾಸನ್ನು ಬೊಲ್ಲುಲಿದ ಕಲರ್ ಚೇಂಜ್ ಆಗೋಡು ಅಡೆ ಮುಟ್ಟ ನಮ್ಮ ಒಗ್ಗರಣೆ ಬೆಚ್ಚು ಅನ್ಪೋಡು ಐತೊಟ್ಟಿಗೆ ಇಂಗಲ ಒಗ್ಗರಣೆ ಸೊಪ್ಪುಲ ಪಾಡೊಂದುಲ್ಲೆ ಏತು ಸಿಂಪಲ್ ಮೆಥಡ್ ಪನ್ನೊಂದುಲ್ಲೆ ಅಂದ ನಿಕ್ಲಿಗೆ ವಿಡಿಯೋ ಲಾಸ್ಟ್ಗಾನ ಗೊತ್ತಾಪುಂಡು ಯಾನ ಮೂಲು ನೆಸಲ್ಗೆ ಆಯ್ ಕೂಡಲೇ
ಬೆಚ್ಚ ನೀರ್ಲ ಒಂಜಿ 2 ಲೋಟ ರೆಡಿ ಮಂತ್ ದೀತದೆ ಆಮೇಲೆ ಅವ್ಲ ಚೌಲಿಪ್ಪುಡು ಬೆಚ್ಚ ನೀರಿನ ಪಾಡೋಡು ಚೌಲ್ ನೀರು ಪಾಡಲ್ಲ ಅಣ್ಣ ಬೆಚ್ಚ ಮಲ್ತಿನ ನೀರು ಪೂರ ಚೌಲಿ ಅದುಪ್ಪುಡು ನಿಕ್ಲು ಏಪ ಉಪ್ಪಡು ಪಾಡುವರತ್ತ ಅಪ್ಪಗನೆ ಕಾಣೆ ಅವನು ಬೆಚ್ಚ ನೀರಿನ ರೆಡಿ ಮಂತ್ ಓಡು ಇತ್ಯಾನಿ ತೋರ್ತಾನಗನೆ ಬೆಚ್ಚ ನೀರು ರೆಡಿ ಮಂತ್ ದೀತೆ ಕಾಂಡೇನೆ ಇತ್ತೆ ಕುಕ್ಕುದ ತುಂಡು ಒಂಜಿ ಬಾಜೆನಗು ಪಾಡೊಂದುಲ್ಲೆ ಐತ ಈತ್ ನೀರು ತಿಕ್ಕುಂಡು ಎಂಕ್ ನಿಕ್ಲೆಗಿತ್ತೆ ತೋಜವೇನು ಬುತ್ತಿಡು ಐತೆ ಮಿತ್ತದ ನೀರಿನ ಮಾತ್ರ ಮೈತೊಂಡು ಅಡೀತ ನೀರು ಮೈತೊಂಡ್ರೆ ಬಲ್ಲಿ ಅವದೆಲ್ಲ ಕಜಾವ್ ಮೀನು ಉಪ್ಪುಂದು ಅರೆಪು ಕಡೆನಾಗ ಮಿತ್ತದ ನೀರು ಮಾತ್ರ ಯೂಸ್ ಮಂತೊನ್ಗ ಇತ್ತೆ ನೆಕ್ ಅರೆಪು ಬೋಡ್ತಿನಾತು ಮುಂಚಿ ರೆಡಿ ಮಂತೊಂದುಲ್ಲೆ ನೆಟ್ಟಿಯನ್ನು ರಡ್ಡು ಪುಂಡಿದಾತು ಕುದ್ಯದ ಮುಂಚಿದೆ ತೊಂದೆ ಅವಿನ ನಮ್ಮ ಕುಡ್ಲಾರ್ದೆ ಕನದೆ ಏಪಲ ಉಪ್ಪಡ್ಗು ನಮ್ಮ ಕುದ್ಯದ ಮುಂಚಿನ ಯೂಸ್ ಮಾಡ್ಬಿಡ ಒಂಚೂರು ಖಾರ ಉಪ್ಪುಂಡು ಐಕೊ 4 ಉದ್ದದ ಮುಂಚಿ ಪಾಡ್ದೆ ಬ್ಯಾಡಿಗೆ ಮುಂಚಿ ಪಾಡ್ದೆ ನೆಟ್ಟು ಸಾಮಾನ್ಯವಾದ ರಡ್ಡು ಪುಂಡಿದಾತು ಯಾನು ಮುಂಚಿದೆ ತೊಂದೆ ನಾನು ಒಂಚೂರು ದೊಂಬುಗ್ಲ ದೀದಿತ್ತೇನು ನಮ್ಮ ಉಪ್ಪಡು ಮನ್ಪುನ ಒಂಚೂರು ಪ್ರೊಸೀಜರ್ ಲಾಂಗ್ ಆದುಪ್ಪು ಅಂಡ ಪೊರ್ತು ದೆತ್ತೊನು ಅಂಡ ನಮ್ಮ ಇಲ್ಲಡ್ ಮಂತಿನ ಒಂಚೂರು ಹೈಜೆನಿಕ್ ಆದುಪ್ಪುಂಡು ದಾಯಿ ಯಾನಿಕ್ಲಿ ರಡ್ಡು ಪುಂಡಿದಾತು ಮೂಲು ಯಾನು ಮುಂಚಿದೆ ತೊಂದೆ ಅಂತ ಪನೊಂದುಲ್ಲೆ ಪಂಡ ನಮಕ್ ದಾಸಿಮಿ ಪಾಡ್ರೆ ಅಂದಾಜು ಬೂಡ ಇಕ್ಕೋಸ್ಕರ ಏಪಲ ದಾಸಿಮಿ ಹೆಚ್ಚಾಯರ ಬಲ್ಲಿ ಕಮ್ಮಿ ಅಂಡಲ ನಡಪುಂಡು ಇಚ್ಚಾಯರ ಬಲ್ಲಿ ನೆಕ್ ರಡ್ಡು ಚಮಚದಾತು ದಾಸಿಮಿ ಪಾಡೊಂದುಲ್ಲೆ ಈತೆ ಯಾವು ಇವೇನೋರ ಮಿಕ್ಸಿ ಜಾರ್ ಪಾಡ್ದು ನೀರು ಪಾಡಂದೆ ಡ್ರೈ ಅದೇ ಪೌಡ್ರ್ ಮಂತೊನ್ಗ ನೀರು ದುಂಬೆ ಕೂಟುಂಡ ಕುದ್ಯದ ಮುಂಚಿ ಸಣ್ಣ ಎರೆ ಮಸ್ತ್ ಪೊರ್ತುದೆ ತೊಂಡು ಇತ್ತೆಂದು ಮುಂಚಿನ ಪೂರ ಪಾಡಿಬೇಕು ಒಂಜಿ ಅರ್ಧ ಚಮಚ ನಿಕ್ಲೆ ಮಂಜಲ್ದ ಕೊಂಬು ಇತ್ತು ನಾವೇನೆ ಪಾಡ್ಲಿ ಇಜಿಂಡ ಮಂಜಲ್ದೊಡಿ ಪಾಡೊಂದುಲ್ಲೆ ಒಂಜಿ ಅರ್ಧ 3/4 ಚಮಚದ ಪಾಡೊಂದುಲ್ಲೆ ಒಂದು ಮಂಜಲ್ದ ಕೊಂಬು ಕಂತದೆ ಯಾನು ಪೊಡಿ ಮಲ್ಪ ಅದೀತಿನ ಏಪಲ ಉಪ್ಪಡಿಗೆ ಮಂಜಲ್ಲ ಮಸ್ತ್ ಇಂಪಾರ್ಟೆಂಟೇ ಇತ್ತೆ ಈ ನಮ್ನೆ ಪೊಡಿ ಆಯ್ಬೊಕ್ಕ ಯಾನ ಉಪ್ಪಿ ನೀರ್ದ ಮಿತ್ತದ ನೀರಿನ ಆತೆ ಪಾಡೊಂದುಲ್ಲೆ ಅಡೀ ಭಾಗದ ನೀರು ಪಾಡೊಂದಿಜ್ಜಿ ಇತ್ತೆಂದು ಉಪ್ಪಿ ನೀರು ಪಾಡ್ದವ್ರು ಸಣ್ಣ ಮಂತೊನ್ವೆ ಐದು ಬೊಕ್ಕ ಯಾನು ನೀರನ್ನು ಬೆಚ್ಚ ಮಂತೀತಿನ ನೀರನ್ನು ಚೌಲಿ ಆತಂಡು ಅವೇನು ಕೂಟೊಂದುಲ್ಲೆ ಇತ್ತೆ ನಿಕ್ಲೆ ಎಂದು ಬೆಚ್ಚ ನೀರು ಕಾಂಡೆ ಮಲ್ತಿದ್ದಿತ್ತೆ ಇತ್ತೆ ಚೌಲಿ ಆತಂಡು ಅವೇನು ಪಾಡ್ದು ಇತ್ತೆ ಕಡೆ ಉಡು ಅರೆಪು ನೈಸ್ ಆವಡು ಆಯ್ನಾತು ನೀರಾರ ಬಲ್ಲಿ ಅರೆಪು ಗಟ್ಟಿಯ ಪುಡೋಣ ಮಸ್ತ್ ಸಣ್ಣ ಆವಡು ನಮಕ್ ಉಪ್ಪಡು ಪಾಡ್ರೆ ಗೊತ್ತಿಜ್ಜಿ ಪಂದು ಕಲ್ತಿಜಿಂದ ಅಂಡ ಒಕ್ಕ ನಮ್ಮ ಏಪ ಕಲ್ಪುಂಡು ಈ ನಮ್ಮನೆ ನೈಸ್ ಆದ ಕಡೆಯೇನು ಈತೆ ಯಾವು ಇತ್ತೆ ನಮ್ಮಂದೇನು ಉಪ್ಪಡ್ದ ತುಂಡುಗು ಮಿಕ್ಸ್ ಮಲ್ತೊಂದುಲ್ಲ ಯಾನು ಒಂತೆ ಐನಿಕ್ ಮಿಕ್ಸಿಡ್ ಕಡೆ ತೋಜೆ ಒಂಜಿ 10 ಬದಿಯನ್ನು ಕುಕ್ಕಂಡ ಗ್ರೈಂಡರ್ ಕಡೆಯಿಂದ ಮಸ್ತ್ ರುಚಿಲಪ್ಪುನು ದುಂಬುದಕ್ಲು ಕಲ್ಲಡ್ ಕಡೆಲ್ಲ ಉಪ್ಪಡು ಮಲ್ದಿರ ನಂಗೆ ಇತ್ತೆ ಸವಲತ್ತುಲ ಜಾಸ್ತಿ ಆತ ನಂಗೆ ಗೊತ್ತಿಜ್ಜಿ ಮಲ್ಪೆರೆ ಇತ್ತೆ ಶೋಕ್ ಮಂತ್ ಈ ನಮ್ಮನೆ ಮಿಕ್ಸ್ ಮಲ್ತೊಂದುಲ್ಲೆ ನೆಕ್ ಮಸ್ತ್ ಮೀನು ನೀರು ಕುಟ್ಟಡು ಒಂಜಿ 1/4 ಗ್ಲಾಸ್ ದಾತು ಮಿಕ್ಸಿ ಜಾರ್ಡ್ ಮಸಾಲ ಉಂಡು ಐಕೋಸ್ಕರ ಒಂಜಿ 1/4 ಗ್ಲಾಸ್ ದಾತು ನೀರನ್ನು ಪಾಡೊಂದುಲ್ಲೆ ನೆಕ್ಕೊಂಜಿ 1/4 ಚಮಚದಾತು ಉಪ್ಪು ಪಾಡೊಂದುಲ್ಲೆ ನಿಕ್ಲು ಮೀನು ಪಾಡೋಚ್ಚಿ ದೇವಣ್ಣ ಅವು ಒಂಜಿ ಕುಕ್ಕುಡಿತ್ತಿನ ಉಪ್ಪುದ ಅಂಶ ಬಿಡ್ರೆ ಒಂಜಿ ಎಣ್ಣೆಜ್ಜಿನ ಒಂಜಿ 10 ಗಂಟೆ ಬೋಡು ಮಸಾಲಕ್ಕೆ ಸೇರೆರೆ ಯಾನೊಂಜಿ ಅಂದಾಜುಂಡು ನಂಚೆ ಉಪ್ಪು ಪಾಡ್ನಿ ಉಪ್ಪು ಕಮ್ಮಿ ಅಂಡ ನಮ್ಮ ಎಲ್ಲೆ ಬರೋನಿಗೋ ಅತ್ತು ಡಬ್ಬೆಗೋ ಪಾಡಿನಾಗ ಪಾಡೋಲಿ ಇತ್ತೇನು ಉಪ್ಪು ಪಾಡೋನು వచ్చి ಒಂಚೂರು ಮಿಕ್ಸಿ ಜಾರ್ಡ್ ಒಂಚೂರು ಮಸಾಲ ಕೊಂಚ 1/4 ಗ್ಲಾಸ್ ತಾತು ನೀರು ಪಾಡು ಸೇರೊಂದುಲ್ಲೆ ಉಪ್ಪುನು ಪೂರ ಮನದಾನಿ ನಮ್ಮ ಡಬ್ಬೆ ಪಾಡ್ನ ತೂಡು ಅವು ಇತ್ತೆ ಗೊತ್ತಾಪುಜಿ ದೇಪಂಡ ಅರೆಪು ಪೂರ ಪಜ್ಜಿಪ್ಪು ನಾವು ಉಪ್ಪು ಇತ್ತೊಂದು ಉಪ್ಪುಜಿ ಇತ್ತೆ ನಮ್ಮ ಕುಕ್ಕುದ ತುಂಡುಗು ಅರೆಪುನೆಂತು ಪಾಡ್ಯ ನಮ್ಮ ಮುಚ್ಚಲ ಮುಚ್ಚಿ ದೀಕ ದೇಪಂಡ ನಮ್ಮ ರೆಡಿ ಮಲ್ತಿನ ಒಗ್ಗರಣೆ ನನ್ನ ಚೌಲಿ ಆತುಜಿ ಇತ್ತೆ ಒಂಜಿ 2 ಗಂಟೆ ಆಯ್ಬೇಕು ಒಗ್ಗರಣೆ ಪೂರ ಚೌಲಿ ಆತುಂಡು ಅಪ್ಪಗ ನಮ್ಮ ಒಂದೇನು ಪಾಡೊಂದುಲ್ಲ ನೆಸಾಲನ್ನು ಒಂದು ಒಂಚೂರ್ಲ ಬೆಪ್ಪುಲ ಇಜ್ಜಿ ಪೂರ ಚೌಲಿ ಆತುಂಡು ಇತ್ತೆ ನೆಸಲು ಪಾಡ್ದಾಯ್ಬೊಕ್ಕ ನಾನು ಅಂದೇನು ನಮ್ಮ ಎಲ್ಲೆ ತೂಕ ನಾನು ಆಯ್ತಾ ಉಪ್ಪು ಪೂರ ಇನಿ ತೂಪುನ ಬುರ್ಚಿ ಮುಚ್ಚಲ ಮುಚ್ಚಿ ದೀಕ ಏಪಲ ಉಪ್ಪಡು ಪಾಡ್ನ ನಿಕ್ಲು ಮಧ್ಯಾಹ್ನದ ಟೈಮ್ಡಿ ಪಾಡ್ನ ಇಡ್ಡೆ ರಾತ್ರಿ ಪೂರ ಉಪ್ಪಡು ಪಾಡ್ರೆ ಬಲ್ಲಿ ಪನ್ಪೆರಿ ಹಿರಿಯಕ್ಕಲು ಇತ್ತೆ ನಾನು ಮುಚ್ಚಲ ಮುಚ್ಚಿದ್ದು ಎಲ್ಲೇ ಮಧ್ಯಾಹ್ನ ಮುಟ್ಟಂದು ನಿಂಚೇನು ಬುಡ್ಕ ಡಬ್ಬೆಗೆ ಪಾಡ್ನ ತೂಕನಿಕ್ಕೆ ಉಪ್ಪು ಹೆಂಚಣ್ಣೊಂದು
ಇದು ಮುಚ್ಚಲ ಮುಚ್ಚಿದೀಯೇನು ಇದು ಮನದಾನಿ ಮಧ್ಯಾಹ್ನ ನಿಕ್ಲೆ ಮುಚ್ಚಲ ದೇತು ನನ್ನ ತೋಜಾವೆ ಇದು ನೆಕ್ಸ್ಟ್ ದಿನ ತೋಜ ಒಂದುಲ್ಲೆ ನನ್ನತ್ತೆ ಡಬ್ಬೇಗೆ ಪಾಡೋಡು ನೀನು ಐಕ್ಕೋಸ್ಕರ ಯಾನು ಮಲ್ತು ದಿನಕ್ಕೆ ಉಪ್ಪು ಪೂರ ಕರೆಕ್ಟ್ ಉಂಡು ನಿಕ್ಲಿಗೆ ದಾಲ ಉಪ್ಪು ಚಪ್ಪೆಂದಿತ್ತು ನಿತ್ಯ ಉಪ್ಪು ಪಾಡೋಲಿ ಯಾನೊಂದು ಏನು ಇನ್ಸ್ಟೆಂಟ್ ಆದಿತ್ತೆ ಯೂಸ್ ಮನ್ಪೆರ ರೆಡಿ ಮಂತಿನೇಟ ಹತ್ರ ಇಂಚಿನ ಒಂಜಿ ಡಬ್ಬೆಡ್ ಪಾಡ್ದು ಫ್ರಿಜ್ ದೀಪೆ ತೇಪಣ್ಣ ನನ್ನತ್ತೆ ಬರ್ಸ ಶುರುವಾನಾಗಂತೂ ಬೋಡೆ ಇಲ್ಲಡು ಉಪ್ಪಡಿಜ್ಜಿಂಡ ಆಪುಜ ಐಕ್ಕೋಸ್ಕರ ಇಕ್ಲಿದಾಲ ಯೂಟ್ಯೂಬಿನ ಇಷ್ಟ ಅಣ್ಣಂದು ಒಂಜಿ ಲೈಕ್ ಕೊರ್ರೆ ಮದ ಪೊಚ್ಚಿ ನಿಕ್ಲ ಒಂಜಿ ಲೈಕ್ ನಮಕ್ ನನಾತ್ ವಿಡಿಯೋ ಮನ್ಪೆರ ಸಪೋರ್ಟ್ ಮನ್ಪುಂಡು ತುಯ್ಯರತ್ತ ಏತ್ ಈಸಿ ಮೆಥಡ್ ಯಾನು ನಿಕ್ಲಿಗೆ ಕುಕ್ಕುದು ಉಪ್ಪಡು ಪಾಡ್ರೆ ತೋಜ ಎಂದು ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು.